ಬಂದನು ದುಗ್ಗಣನೆಂಬವ ದುರುಳನು ದುಂದರಿಯೋರ್ವಳ ವಿರಗಳ್ಳು ದುಗ್ಗಳ್ಳ ದುಗ್ಗಳ್ಳ. ಬಂದನು ದುಗ್ಗಣ್ಣ ಬಂದನು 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 ದುಗ್ಗಣ್ಣನೆಂಬವ ದುರುಳನು ದುರುಳನು ಸುಂದರಿಯೋರ್ವಳ ಇರಕಂಡು ಸುಂದರಿಯೋರ್ವಳ ಇರಕಂಡು ಇಂದಿನ ಬೇಟೆಯು ಒದಗಿದು ನನಗೆ, ಇಂದಿನ ಬೇಟೆಯು ಒದಗಿದು ನನಗೆನು ತಂದಣಿಸಿದನು ಕಂಡು. ಬಂದನು ದುಗ್ಗಣ್ಣನೆಂಬ ದುರುಳನು ಸುಂದರಿಯೋರ್ವಳ ಇರ ಕಂಡು. ಉಂಟುದ ಕೊಡಿ ಹೋಲ್ನೆ ಅಂದಾಜು. ಎಲ್ಲತ್ತಿ ನಮಸ್ಕಾರ ಸ್ವಾಮಿ. ನಮಸ್ಕಾರ. ಪರಿಚಯ ಅಂಡೆ? Area area. ಅಂಡಿಂಜೆ ದುಗ್ಗ ಕುಮಾರ್ ಕೊಂಡಯ್ಯ. ಜಿನ ಅಂಡಿಂಜೆ ದುಗ್ಗ ಕುಮಾರ್. ಅಂಡಿಂಜೆ. ಅಂಡಿಂಜೆ. ಅಂಡಿಂಜೆ ಗೊತ್ತುಂಟು. ಅಂಡಿಂಜೆ ವೇಣೂರು ಉಬ್ಬಿಟ್ಟು. ಓ. ಅಂಡಿಂಜೆ ವೇಣೂರು ಉಬ್ಬಿಟ್ಟು ಮೂಲ ಸಾಧಾರಣ ದುಗ್ಗ ಕುಮಾರ್ನ ಪರಿಚಯ ಇಚ್ಚನ್ನಕಲಿ ಏರ್ಲೈ. ಏರಿಯಾ ದುಗ್ಗ ಕುಮಾರ್. ಮಾರ್ಗದ ಬರಿಕೆತ್ತಿನ ಪ್ರತಿ ಒಂಜಿ ಕಂಬಗಳ ಎನ್ನ ಗುರ್ತು. ಅಂದ. ಅಂಚ ಆತ ಪ್ರಚಾರದ ವ್ಯಕ್ತಿ ಅಂಗೆ. ಓಹೋ. ಒಂಚೂರು ಪರಿಯರೆ ಒಂಚೂರು ಕಲ್ದಿನಿ. ಚೂರ. ಚೂರು ಅವು ಬೋರ್ಡ್ ಬೋರ್ಡ್ ಒಂದು ಕಲ್ದಿನಿ ಎತ್ತವು. ಚೂರು ಚೂರು ಆತನಿತ್ತ. ಚೂರು ಚೂರು ಪಂಡಂಗರು ಸೀತಾನಿಗೆ ಎಲ್ಲಿ ಪುನಗ ಸೀತಾನಗ ಅಮ್ಮೇರು ಚೂರು ಮರ್ತು ಕೊರಿಯರು ವೈಟ್ಲ ಗುಣ. ಹಾ. ನೆಕ್ ಬಾಡ್ದು ಚೂರು ಗಂಗಸರಗು ಪಾಡ್ದು ಕೊರಿಯರು. ಕೊರಿಯರ್. ಕೊರ್ತು ಒಂಜಿ ಮೂಜೇ ದಿನೊಟ್ಟು ಹಾ. ಎನ್ನ ಶೀತ ಕಮ್ಮಿ ಆಂಡ್. ಅದ ಅದ. ಮರ್ತು ಮುಕ್ಕಿನ ಗಂಗಸರ ಅಂತ ಒರಿ. ಹಾ. ನನ್ನ ಐನ್ ಧರ್ಮ ಗುದಾಯಿಲ್ಲ ಗಡಿ. ಅವೇ. ಅಂಚನ್ ಚೂರು ಚೂರು ಪಾಡ್ದು ಇತ್ತೆಲ್ಲ ಇದು ಕೇಳ್ತದೆ. ಇದೇ ಅಭ್ಯಾಸನೇ ಅಣ್ಣ. ಇದು ಅಭ್ಯಾಸ ಆಗ್ತದೆ. ಇಜಿ ಅಭ್ಯಾಸ ಆತಿಜಿ. ಅಭ್ಯಾಸ ಐತಿ. ಹಾ. ದಿನೋಲ ಮೂಜಿ ಹೊರ್ತು ಬೋರ್ಡ್ ಮಾತ್ರ. ಬುಡಿಯರ ಅಭ್ಯಾಸ ಇಜ್ಜಿ ಬುಡಿಯರ. ಅಭ್ಯಾಸ ಅಭ್ಯಾಸ ನಾನು ಆವಡಾತಿ. ಅಂದ ನಾನ ಆವಡತ್ತೇನ ಓ. ಬೋರ್ಡು. ಉಂತಿಯ ಒಂಜಿ ದಿಕ್ಕಡು ಸಾರಿ ಉಂತದ. ಉಂತದೆ ಯಾನ್ ಉಂತದೆ ಅವು ಉಂತಂದಕ್ಕೆ ನಮ್ಮ ಐನಾದ ಅವು ಉಂತನಾಗ ನಮ್ಮ ಸರಿ ಅಂಡ ಅಂಚ. ಈ ಒಂಚಿ ಬಿದ್ದಾನೆ ದೂರ ಬಿದ್ದ. ಇದನ್ನಿ ದೇವಸ್ಥಾನಕ್ಕೆ. ದೇವಸ್ಥಾನ. ದೇವಸ್ಥಾನ. ಈನ ಮನೆಡು ಈನ ಮನೆಡ. ಅಂದೆ. ಬುಡುವೆರು ಉಲ್ಲ ಎಲ್ಪ. ಉಡಾರೆ ಅವು ಬೊಕ ದೇವಸ್ಥಾನ ಉಂಡ. ದೋಂಕದ ಬಿದ್ದಾಡುವೆರು. ದೇವಸ್ಥಾನ ಇದ್ದಂದಕ್ಕೆ ಮೂಲ ಬರ್ತೀನಿ. ಓ ಅಂಚ. ಆ, ಅಂಚ ಅದೇ ಪೊಣ್ಣ ಒಂಜಿ ನಮೂನೆ ಆಪುನು ಬೊಕ ಒಂಜಿ ಒಂಜಿ ಕ್ರಮ ಉಂಟು ದೇವರಿಗೆ ಒಂಜಿ ಕೈ ಮುಕ್ಕಿನು. ಹಾ. ಕೈ ಮುಕ್ಕಿಂಡೆ ಆಂದ ಕೈ ಮುಕ್ಕಿನು ಇಟ್ಟಿನ ಅಡಿಗೆ ಆಟ ಬೋದು. ದೇವಸ್ಥಾನ ಪೋತು ಇನಿ ಬುಡಿಯ ಬುಡು ಬುಡು. ಅತ್ತೆ. ನಾನು ಬೊಡ್ಚಿ ಬುಡು ದೇವಸ್ಥಾನ ಪೋಪ. ಅಡೆ ಪೋಣಗ ಅಂದಾಜು ಆಪುನು. ಹ್ಮ್. ದೇವಸ್ಥಾನಕ್ಕೆ ಹೋದು ಇದನ್ನ ದೇವಸ್ಥಾನಕ್ಕೆ ಹೋದು ದೂರೋಡ್ದೆ ಕೈ ಮುಕ್ಕಿದ್ದು ಪಿರ ವೇಣೂರು ಅಂಡಿಂಜ ಉಪ್ಪೆ. ಛಾಯ್. ಪಿರ ಹಾ. ಎಂಜಿನೆಲ್ಲ ಓಡಿತ್ತೆ ಹೋಯ್ದಿಂದ ಲೆಕ್ಕ. ಇಂದಿನ ಬೇಟೆಯೋ ದೊರಕಿತು ಎನಗೆನೋ ಬಂದು ನುಡಿದಿದ ಕೊಂಡು ದೂರದಲ್ಲಿ ಬರುತ್ತಿರುವ ತರುಡಿಯನು ನೋಡಿ ನೋಡಿ ದುಗ್ಗಣ ನುಡಿಸಿದ ಯಾರೇ ತರುಣಿ ನೀನು ತರುಣಿ ತರುಣಿ ಯಾರೇ ಯಾರೇ ಯಾರೋ ತರುಣಿ ನೀನು. ಯಾರೇ ನೀನ್ಯಾರೇ ನೀನ್ಯಾರೇ ಯಾರೇ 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 ಅಲೆ ತರುಡಿ ನೀನು ಇಲ್ಲಿಗೆ ಬಂದ ಬಂದ ಬಂದ. ಪೆತ್ತ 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 ಊರದ್ಯಾವುದು ನಿಲ್ಲ ಪೆತ್ತ ಪುಣ್ಯಾತ್ಮರ್ಯಾರು ಹೊರಟುದೆಲ್ಲಿಗೆ ಬೇಡಲೆ, ನೀ ಹೊರಟುದೆಲ್ಲಿಗೆ ಬೇಡಲೆ, ಯಾರೇ ಯಾರೇ. ಏ, ಚೂರು ಸಾದಿ ಬಿಡು ಮಾರಾಯ. ಆದಿ ಬಿಡ್ತುಂಡು. ಯಾ ಹೋಗ್ಬೇಕು. ಸೂರುಂಟು, ಸೂರುಂಟು, ಸೂರು. ಹಾ, ಚೂರು ಉಂಟು. ಚೂರು ಉಂಟಡು. ಅಯ್ಯ, ಸರಿ ನಾಳೆ ಮಗ್ರೆ. ನಾನು ಏರ್ ಗೊತ್ತಾ ಇದೆಯಾ? ಏರಿ. ನಾನು ತೋತಿದ್ಯಾನ. ಹಾ, ನಿನ್ನ ನಿನ್ನ ಏನು ತೂತ ಮಾಡ್ಲಿಕ್ಕ? ಹಾ, ಓಲು? ಅವನು ಓಲು? ಮುನು. ಓಲು? ನಿನ್ನ ಇಲ್ಲ. ಎಣ್ಣೆ ಇಲ್ಲ ಲೆಪ್ಪು, ನಾನು ಗೋಲ್ಪು. ಈ ಅಂಡಿಂಜೆ ಗೊತ್ತದ? ಒಳು. ಅಂಡಿಂಜೆ. ಹಾ, ಅಲ್ಲೇ ಅಲ್ಪನೆ ತೂಯಿನೆ ಅವನು. ಅಂಡಿಂಜೆ ವೇಣೂರು. ನಂದು ಗೊತ್ತುಂಡು. అయితే ಪೂರ ನಮ್ಮ ಪರಿಚಯ ಉಂಟು. ದುಗ್ಗ ಕುಮಾರ್ ಪಂಡ. ಓ. ದುಗ್ಗ ಕುಮಾರ್. ಕುಮಾರಿ ಅವು ಏ ಕೊಡ್ತಿಚ್ಚಿ ಕುಮಾರಿ ಆಯ್ನೆ. ಎಣ್ಣಂಚಿನ ಕುಮಾರ್ ಉಂಟು. ದುಗ್ಗಣ್ಣೆ. ಅನ್ನೆ ಪುರ ಬಿಡ್ಚು. ಗೊರ್ಚ. ಅವು ಸಂಬಂಧಕ್ಕೆ ಅನ್ನೋ ವಿಷಯ. ಹಾ. ಅಂಚ. ಅಂಚ. ಪೊಣ್ಣೆ. ಓ. ಯಾನ್ ಇಂಚಿ ಪೋಣಗ ಹಾ. ದೇವಸ್ಥಾನಕ್ಕೆ ಪೋಪುನೆ. ಏರು? ಯಾನ್. ಹಾ, ದೇವರು ಉಂತೇರ ಅವಳು. ಉಂತುದೇರಿಗೆ ಯಾನ್ ಪೋನೇಟ ಉಂತುಬೆ ಬಂತು. ಅಂದ ಇಂಚ ಪೋನಗ ಅವಳ. ಅಂದು. ಹತ್ತು ಮರೆಯ. ಓ ದೇವರೇನೆ. ನಾದ್ವಿ ನಾದುನೆ. ಅಂದು ನಾಡುವೆ ತಿಕ್ಕುಜೆ. ಅತ್ತಿಯ ಕಿವಿಗೆ ನಿಕ್ಕಿ ನಾದುನೆ ಅಂದ್ರೆ ನಾದನೇಂಡ. ವಾಸನೆ ಬರ್ಪುನು. ವಾಸನೆ ಬೈತಿ ಬರ್ಪೆನ್ ಮನ್ನಿ ಮಾತ್ರ ಬೊಕ ಯಾನ್ ಊರಿಗೆ ಪೋದು. ಅಂಚ ಹತ್ತು ಪುಣ್ಯಾತ್ಮ. ಹಾ. ಈ ಕಂದಡಿ ಬಾಯಿ ಪುಂಡ ಎಂಚ ವಾಸನೆ ಬರ್ಪುಂಡು. ಹಾ, ಹಾ. ಅಂಚ. ಬಾಯಿ. ಬರ್ತನ. ಬರ್ತನ. ಉಂಡ. ಓ ದೇವರೇನೆ, ಈತ ಬರ್ನೆಯ ನನ್ನ ಉಂಡು ಅಂತ. ಇತ್ತಂಡ ಒಂಚೂರು ಪಾಲ್ ಮಲ್ಪುಗ. ಓಡಿಗೆ ಪಾಲ್ ಮಲ್ಪುಂದನ? ನನ್ನ ಪಾಲ್ ಮಂತನ ಈ ಲಕ್ಕಾಯ. ಊಟ ಅಂಡಿಂದ ದುಗ್ಗ ಕುಮಾರ್ ಲಕ್ಕಂದ ಗುಲ್ಕಿ. ಅಂತ. ಇಂದು ಪೊಣ್ಣೆ. ಈ ದೂರ ಐತೆ. ಯಾನ್ ದೇವಸ್ಥಾನಕ್ಕೆ ಪೋಯಣ. ಅದು ಈ ಎನ್ನ ಬಿರವಡು ಓಡಿ. ಇನ್ನ ಬಿರವ್ರು ಬಂಡ ನೀವೇ ನಾನು ಈತನೇಟ ತೋತಿಚ್. ಹಾ ಹಾ. ಅಂಚದು ಈ ಪೊರ್ಲುಲ್ಲ. ಯಾರು ಬರ್ಲಿಕ್ಕೆ ನಿಂತಿದ್ದಾನೆ? ಅಂಚ ಪೊರ್ಲು ಎಡ್ಡೆ ವಿಷಯ. ಹಾ. ಈ ದೂರ ಪೋಪಿನಿ, ನಿನ್ನ ಪುದರೆಂಚ, ಈ ಒಲ್ಪಡೆದು ಬರ್ತೀನಿ. ಯಾನ್ ಏರೆಂದು ಬೋಡು. ನಿನ್ನ ಉದ್ದೇಶದಾದ? ಓದು ಗಣ. ಹಾ. ಕೆಲ್ಲತನ ನಾಡಿನ ಕಲ್ಕುಡರಲ್ಲಿ ಬಂದಿದ ಶಂಭುವಿನ ಆ ಆ. ಕೆಲ್ಲತ್ತ ಮಾನಾಡಿದ ಕಲ್ಗುಡದಲ್ಲಿ ಬಲ್ಲಿದ ಶಂಭುವಿನ ನಲ್ಮಗಳನು ಶಿಲ್ಪಾಚಾರ್ಯನ ವೀರ, ನಲ್ಮಗಳನು ಶಿಲ್ಪಾಚಾರ್ಯನಾಗಿ ಕಲ್ಕುಡನನು ಜಯಾತನ ಕಾಣಲೈದಿಗೆನು, ವೀರ ಕಲ್ಕುಡನನು ಆದನ ಗಾನನೈದಿದೆನು ವೀರ ವೀರ ಆ. ಹೇ, ಅದು ಅಣ್ಣ ಕೊಡ್ತೀಯ ದುಗ್ಗಿಯಲ್ಲ ದುಗ್ಗ. ದುಗ್ಗಪ್ಪ ಅಂದ್ರೆ? ಅಪ್ಪ ಕೊಡ್ತಿ ದುಗ್ಗ. ಅದೇ ಅವರಿ. ದುಗ್ಗ ಕುಮಾರ್ ಆತ್ಯವ್. ಎಂಚಿನನೇ ಅವಡು. ಹಾ. ಯಾನು ಏರದನಿಕ್ಕು ಬೋಡೈನ ಅತೆ. ತೂತು ಜಂಜಗೆ. ಯಾನು ಈಗ ಎಲ್ಲತ್ತಿ ಮಾರನಾಡಂದು ಗೊತ್ತುಂಡ? ಎತ್ತಿ ಮಾರ್ನಾರು. ತೆತ್ತಿ ಮಾರನ. ಓ. ವಾಸೆತ್ತಿ ಹೋದ. ಕಲ್ಲಿಗೆತ್ತಿ ಮಾರ್ನಾಡು. ಅತ್ತಿಯ ಕೆಲ್ಲೆತ್ತಿ ಮಾರನಾಡು. ಊರ್ದ ಪುದರ. ಊರ್ದ ಪುದರ. ಈ ಊರು ಬಂದು ಪೂಜೆ ಪುದರ. ಅವು ಊರ್ದ ಪುದರ್ನ ಬಣ್ಣೆ. ಹಾ ಹಾ ಹಾ. ನಿಕ್ಕ ಕೇಳನಾಗ ಓ ಬೇತೇರಿ ಕೇಳು. ಹಾ, ಹಾ. ಅಲ್ಪ. ಹಾ. ಶಂಭು ಕಲ್ಪುಡೆ ಎಂದು ಗೊತ್ತುಂಡ ನಿಕ್ಕು? ಶಂಭು. ಇರುವದಿ ಅಪ್ಪೆ. ಇರುವ ಅಪ್ಪೆ. ಇರುವತ್ತಿಯ ಇರುವೆದಿ. ಇರುವೆತಿ, ಹಾ ಹಾ ಹಾ. ಎನ್ನ ಅಪ್ಪನ ಪುದರ ಅಂದ. ಅಮ್ಮೆರ್ನ ಪುದರ ಶಂಭು ಕಲ್ಪುಡಿ. ಶಂಭು. ಹಾ. ಹಾ ಹಾ. ಅಕ್ಲೆಗೆ ಇರುವೇರು ಜೋಕುಲು. ಅಂದ. ಅಂದ್. ಎಡ್ಡೆ ವಿಷಯ, ಎಡ್ಡೆ ವಿಷಯ. ಹಾ. ಎನ್ನ ಅಣ್ಣನ ಪುದರ್ ಹಾ ಹಾ. ವೀರ ಕಲ್ಪುಡಿ ಅಂದು. ಕಲ್ಪುಡಿ. ಹಾ. ಅಂದ್. ಹಾ, ವೀರ. ಎನ್ನ ಪುದರ್ ಕಾಳಮ್ಮ ಅಂದು. ಓ ಕಾಲಮ್ಮ. ಹಾ. ಹಾ, ಪುದರ್ಲ ಪುರು. ಎನ್ನ ಅಣ್ಣ ಇಲ್ಲು ಬಿಡ್ದು ಸುಮಾರು ದಿನ ಆದುಕೊಂಡು. ಅಂದ. ಅಂದ್. ಬೈದೇನ? ಆಯ್ ನಲ್ಲ ತಿರುಗುದಿಲ್ಲಡೆ ಬೈದಿಗೆ. ಓಲ್ ಬೇರೆ ಒಲೆ. ಹೈ ಕೋತೆ ಬೇಲೆಗೆ ವೇಣುನುಗು. ಹಾ. ಆಯ್ ತಿರುಗು ಬತ್ತಿ ಇದ್ದೆ. ಅಂದ. ಅಚ್ಚ ಅಂದ ಆಯನ ತೂಡುವನ್ನ ಅಸಡಿ ಅನ್ಪಿದ ಅಡ್ಡು ಬತ್ತೀನಿ. ನಿನ್ನ ಅಣ್ಣ ಇತ್ತೆ ಈ ನಾಡೊಂದು. ಇತ್ತೆ ಅಣ್ಣ ಬರುವೆ ಮೂಲು. ಅಂದ. ಅಂದ್. ಅಣ್ಣ. ಅಚ್ಚ ನಾಡು ಹೋಗಿ ಯಾನು ಬೈದಿ. ನಾಡೊಂದು. ಅಂದ್ ಯಾನ್. ಒಳಿದಾಯಿತು ಚೆಲುವೆ ನಿನಗೆ ನಲ್ಲಿ ಅದಯವೀವೆ, ನಿನಗೆ ನಲ್ಲಿ ಅದಯವೀವೆ, ಚೆಲುವೆ ಚೆಲುವೆ ಚೆಲುವೆ. ಚೆಲುವೆ. ಒಳಿದಾಯಿತು ಚೆಲುವೆ, ಒಡಿದಾಯಿತು ಚೆಲುವೆ, ನಿನಗೆ ನಲ್ಲಿ ಅಸಯವೀವೆ, ನಿನಗೆ ನಲ್ಲಿ ಅಸಯವೀವೆ. ಮಲ್ಲಿಗೆ ಬಳ್ಳಿಯಂದದ ಹೂ ತನುವಿಗೆ, ಮಲ್ಲಿಗೆ ಬಳ್ಳಿ ಅಂದದ ಹೂ ತನುವಿಗೆ, ಮಲ್ಲ ಮಾಮರ ನಾನು, ಮಲ್ಲ ಮಾಮರ ನಾನು, ಮಾಮರ ನಾನು, ಮಾಮರ ನಾನು. ಮಲ್ಲಿಗೆ ಬಳ್ಳಿ ಅಂದದ ಹೂ ತನುವಿಗೆ, ಮಲ್ಲ ಮಾಮರನೆನ ಉಂದಿದೊಗಿದು ನೀನು. ಒಳ್ಳಿದಾಯಿತು ಚೆಲುವೆ ನಿನಗೆ ನಲ್ಲಿ ಆಶ್ರಯವೀವೆ, ಚೆಲುವೆ ಚೆಲುವೆ. ಅತ್ತೆ ಏನ್ ಸರ್ತಿ ಬೇಯ್ ಬಿಟ್ಟ ಬೈ. ಖುಷಿ ಆಂಡ ಅಂತೇನೆ. ಉಮೇದು. ನಿಕ್ಕೆಂಗಿಲ್ಲ ಖುಷಿ? ಯಾ ನಿನ್ನನ್ನು ತೂದು ಖುಷಿ ಆಂಡ. ಏನಾಡ್ತಾನೆ ನಿಕ್ಕದಾಯ ಖುಷಿ ಅವಳು? ಇತ್ತೆ ಈ ನಿನ್ನ ಅಣ್ಣನ ನಾಡೊಂದು ಬರ್ತೀನ. ಯಾನ್ ಎನ್ನ ಅಣ್ಣ ವೀರ ಕಲ್ಪುಡಿ ನಾಡೊಂದು ಹೋಗ್ತೀನಿ. ನಿನ್ನ ಅಣ್ಣನ ಯಾನು ವೇಣೂರುಡು ತೂತೆ. ತೂತನ? ತೂತೆ. ಕೋಲಲ್ಲಿ ಎಂಚಲ್ಲಿ ಪಾತಿರಡ. ಮಾತಾಡತ್ತ ಈತ ಒರ್ತಿ ಬಿದ್ದಾಡ್ದು ಬರ್ತೀನಿ. ನೀಕೊಂಜಿ ಒಂತಲ್ಲ ಉಪಕಾರ ಮಾಡ್ತಿದ್ದೀನಿ ಈಗ ಅರ್ಥ ಉಂಟು. ಹೆಚ್ಚಿನ ಉಪಕಾರ? ನಿನ್ನ ಅಣ್ಣತ. ಅಂದೆ. ಉದ್ದ. ಆ? ಉದ್ದತೆ ಆಯ ಉದ್ದಾತ ಅಂತ. ಎನ್ನ ಅಣ್ಣನ ತೂತನ? ಅಂದೆ. ಸತ್ಯಗ್ಲ? ಉದ್ದ ಉದ್ದ. ಉದ್ದ. ಹಾ. ಉದ್ದ ಇಚ್ಚಿಯ? ಒಂದೇ ಕುತ್ಯ. ಒಂತೆ ಕುತ್ತಿಯಲ್ಲ ಅತ್ತಿಯ? ಕುತ್ತಿಯಲ್ಲ ಅತ್ತ. ಅತ್ತತ್ರಿ. ತೋರ ತೋರ. ಒಂದು ಒಂದೇ ಸಪುರ. ಹಾ. ಒಂದೇ ಸಪುರ ಯಾ. ಅದು ನೀ ಹೆಚ್ಚಿನ ಪಾತಿರುವೆ ಹೊರ ಉದ್ದ ಬಂತು, ಹೊರ ಕುದ್ಯ ಬಂತು, ಹೊರ ತೋರ ಬಂತು, ಹೊರ ಸಪುರ ಬಂತು. ನಿನ್ನ ಅಣ್ಣನ ತೂತೆ ಒಳ್ಳೆನಾ ಒಳ್ಳೆನಾ ಒಂತೆ ಏ, ಕಪ್ಪು. ಒಳ್ಳೆ ಒಳ್ಳೆನಾದು ಒಂತೆ ಕಪ್ಪು. ಒಳ್ಳೆನಾದು ಒಂತೆ ಕಪ್ಪು. ಅಂದೆ. ದಾದ ಪಾತಿರು ಈ ಸರಿಯಾದ ತೂತನ ಬರ. ಕಡಂಗದ ಅಲ್ಪ ಒಟ್ಟಿಗೆ ಇದ್ದೀನಿ. ಛೆ, ಛೆ. ಸರಿ ನಿಂಗೆ ತೂತು ಜನ ಇದ್ದ ಹಿಂದಟ್ಟೆ ಗೊತ್ತಾಪನು ನಿಕ್ಕ ಗಡಂಗದ ಮಾತ್ರ ಸುದ್ದಿ ಗೊತ್ತಿಲ್ಲ. ಅಲ್ಪ ಇತ್ತೆ ನಿನ್ನ ಅಣ್ಣೆಲ್ಲ ಒಟ್ಟಿಗೆ ಹೋಗು. ಅವು ಎನ್ನ ಅಣ್ಣೆ ಅತ್ತಿ ಏನ್ ಅಣ್ಣೆನದಲ್ಲ. ಅಂದ. ನಿನ್ನಂಚಿನ ಏನಲ್ಪ ಇರ್ತಾರಲ್ಲ ಯಾವಲ್ಪ. ಅಂದ. ಆ ಅರ್ಧ ಪೂರ್ಣ ಏನು ಪೂರ ಅಣ್ಣನ ಯಾನ್ ಲೆಪ್ಪುನ. ಅಪ್ಪಣ್ಣ ನಿಕ್ಕ ಇದು ನಂಬಿಕೆ ಈ ಸಮಾಧಾನ ಆಯ್ತು. ಆಗ್ಲಿ ಏನ್ ಆಗ್ತಿ? ಬಿಡು ವಿಷಯ ಬುಡ್ಕ. ಮದ್ಮೆ. ನಿನ್ನಂಚಿನ ಮದ್ಮೆ ಆತಜಿ. ಓ. ಮದ್ಮೆ ಆತಜಿ. ಏರೆಗೆ ಎಂಕಲ ಮದ್ಮೆ ಆಗ್ತಿ? ಅಲ್ಲ ಮುಗಿಂಡಾಡಿ ನಾನು ಕೊಂಡು ನಾಡೊಂದಿದ್ದೇನ ತಿಕ್ಕಂಡಾತ. ಫೋನ್ ತಿಕ್ಕಿನ? ತಿಕ್ಕಂಡು ಮೂಳೆ ತಿಕ್ಕಿನ. ಎಂಚ ಈ ಏರಿನ ಅನ್ಕೊಂಡು? ನಾನು ಬೇತೇರೆಲ್ಲ ಪನ್ಪಿನ. ಬುಕ್ಕ? ಕಾಡ ಬರಿತ ಒಟ್ಟಿ ಅಂದಾಯಿ. ಅಂದೆ. ಬೆಂಡದ ಬಗ್ಗೆ ಪೋದು. ಯಾರು ಒಟ್ಟಿ ಪೋಂದಿಲ್ಲ? ಒಟ್ಟಿ ಒಂಜಿ ಪೊಣ್ಣು ಕೊಂಡು ಒಂಜಿ ಒಟ್ಟಾರೆ ಪೋಯ್ಯ ಒಂಜಿ ಆಸರೆ ಕೊಡ್ಚ. ಅತ್ತ ಆಣ ತಮೇರಿ ಉಂಡೆ ಇದ್ದೆ ತಿಕ್ಕು ಇದ್ದೆ. ಅಂದೆಯ ಒಟ್ಟುಗು ನಾಡ್ಗ ಎಲ್ಲ ಒಲ್ಪಾಡು ಒಟ್ಟಿಗೆ ನಾಡ್ಗ ನಮ್ಮ ಅಣ್ಣನೇ. ಐಕಿತ್ತೆ? ಐತಿ ಮುಗದಲ್ಲದಿ ಈಗ ಮದ್ಮೆ ಆಗ್ತದ. ಮದ್ಮೆ ಆಗ್ತೈತಿ. ಹೂವು ಅವಳು ಒಂಜಿ. ಅಲ್ಲಿ ಕುಕ್ಕದ ಮರ ತಗೊಂಡಿದ್ದು. ಹಾ ಆಯ್ತಾ ಮುದ್ದೇಲ್ ಒಂಜಿ ಕುರ್ಚಿಲು ಉಂಡತ್ತ ಮಾಡಿದ್ದಿದ್ದುಲ ಮಾಡು ಮಾಡಿದ್ದೆ. ಮಾಡಿದ್ದೆ ನನ್ನ ಕುರ್ಚಿಲು ಹೆಚ್ಚಿನ. ಅವು ಗಾಳಿಗೆ ಪೋತು ఒక ತರ್ಟಿ ಬಾರ್ದು. ಹೆಚ್ಚಿನವು? ತಟ್ಟಿ. ತಟ್ಟಿ. ಹಾ ತಟ್ಟಿ ಬಾರ್ದು. ಹಾ ಹಾ. ಐಟ್ ಏರ್ಲ ಇತ್ತಿರವು. ಬುದ್ಧಿ ಇರುವಂತ. ಈಲ. ಇಲ್ಲ. ಯಾನ್. ವಾ. ಅಲ್ಪ ಬೊಕ ಎಲ್ಲ ಬೊಲ್ಪು. ಅಣ್ಣನ ಮಾಡ್ರೆ ಯಾವ ಸಾಕಾರ? ಕಾದು ಮಾಧುವಳಾದ ಬಿಡುವ ಭೋಗದೌದು ಬಿಟ್ಟು ಸಾರಲು ಯೋಗಿ ನಿನ್ನ ಯೋಗಿ ಇಂದಲಿ ಭೋಗ ಎಂದು ಭೋಗ ನಯನೇ. ವಾಯು ಪತ್ತಿಗೆ ಪಾತಿರಿದಂತ ಜಸ್ತಿ ಕುಲ್ಲ ಐತೆ ಗೊತ್ತಿಲ್ಲ. ಪೆಟ್ಟು ತಿನ್ಪುನಂಚಿನ ತುಗಿಯ ದಾದ ಪಂಡ. ಪೆಟ್ಟು ತಿನ್ಪುನ ಬುದ್ಧಿ ಪೂರ ಉಣ್ಣದಿ ನಡೆಯುತ್ತೆ. ಎಂಚಿನ? ವರ್ಣೆ ಪೂರ ಇರ್ಪವೈತೆ ಗೊತ್ತುಂಟ ಸಾತಿ ಒಪ್ಪನಿಚ್ಚಿನ ಪೊಂಡು ಕುಲೋಗನ ತಿಕ್ಕಡ ಕಟ್ಟಡ ಬಾಯಿ ಬದಲಿಗೆ ಮಾತಿರ್ನೆ. ಎಂಚಿನ? ದಾನಕ್ಕೆ ಏರ ಪೊಣ್ಣು ತಿಳ್ತಾನೆ. ಪ್ರಕೃತಿ ನಿಯಮ. ಹೆಚ್ಚಿನ ಪ್ರಕೃತಿ ನಿಯಮ. ಆರೋಗ್ಯ. ಆರೋಗ್ಯ ಇನ್ನು ಸರಿಯಾದ ಆರೋಗ್ಯ ಉಂಡೈತೆ ನಿಕ್. ಇದ್ದಾನೆ. ಇಂಚೆ ಇತ್ತಿನ- ಇನಿಯ ಎಲ್ಲೆನ ಬನ್ಪಿಲೆಕ್ಕ ಉಲ್ಲ ಈ ಪರ್ದು ನನ್ನ ಮುಂದೆಲ್ ಸುಂಟು ಎಲೆಕಾಯ ನಿಂಚಾಂಡ ಈ ಇಂದ ಇನಿಯ ಇನಿಕ್ಕೆ ಕಡೆಂದು ನನ್ನ ಓಲಾಂಡ ಪುಂಜಕ್ಲು ಮಿತ್ತು ಕೈಪಾಡ್ರೆ ವಾಡು ಪಾತೆರೆ ಪೋಯಾಂಡ ದಾತ ಮಲ್ಪೆ ಗೊತ್ತುಂಡ. ಇರಳು- ಕುಲವನ್ನ ಮರಿನಿತ ನಾರಿಯ. ಹೋಗಿ ಹೋಯಲೊಂದಿಜ್ಜತ್ತ. ಇಲ್ಲ. ಊರ ಬಿಟ್ಟ ದಾರಿ ನಿನ್ನ ದಾರಿ ದೊಕ್ಕೆ ತಪ್ಪೇನು ದೋರಗುಡಿಯ ನಡುವೆನೀಗ ಯಾರು ಕೇಳುವ ಕೇಳುವ ಕೇಳುವ. ನಾನು ಪೂರ್ತಿ ಬರ. ಏ, ನೋಡಿದ್ಯಾ? ಘೋರ ಸರ್ಪವು ಕಡಿದು ಮಡೆಯ ಕ್ಷಣವೇ ಹರಿಯಿತೆನ್ನ ವಿಪತ್ತು ಎಂದ ವರ ಚರಿತ್ರೆ ಕಾಳಮ್ಮ ಮುಂದಕ್ಕೆ ತೆರಳಲು. ದೇವರೇ ಎನ್ನ ಮಾನನ್ನು ಕಾತಿನ ಈ ಹೊರತು ಈಚೆ ನನ್ನ ಖಂಡಿತ ಆ ದುಃಖಪ್ಪನ ಕೈಗೆ ತಿಕ್ಕದೆ ಆನು ಎನ್ನ ಮರ್ಯಾದೆ ಕಳೆಯೋ ನೋಡುತ್ತೇನೆ ಬುಕ್ಕಯಾನ ಬದುಕದಲೇ ಪ್ರಯೋಜನ ಇಚ್ಚಿ ಆಂಡ ಅಂಚಿನ ಒಂದು ದೇವರ ಮಲ್ತಿಜೇರಿ ಅಲ್ಲಿ ಎನ್ನ ಮಾನನೆ ಎನ್ನ ಕಾಪಿಲೆಕ್ಕ ಆ ದೇವರೇ ಒಂದು ಆರು ಕೊಡು ಬತ್ತನತ್ತ ಒಂದು ಮರಿತ ರೂಪಡು ಬತ್ತದ ಆಯಕ ತುಚ್ಚಿ ಸಾತಿಗೆ ಮರಿ ತುಚ್ಚಿದ ಆಯುಸರಿತೇ ಪೋಯೆ.